ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಿಲ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಿಲ ಸ್ವಾಗತ. ಇನಿ ನಮ್ಮ ಮಲ್ಪುನಂಚಿನ ಒಂಜಿ ರೆಸಿಪಿ, ತುಳುನಾಡದ ಸ್ಪೆಷಲ್ ಒಂಜಿ ರೆಸಿಪಿ, ಅವೇ ಕೆರೆಂಗದ ಉಪ್ಪು ಕರಿ. ಕೆರೆಂಗದ ಉಪ್ಪು ಕರಿನ ಕೆಲವು ಕಡೆ ಕೆರೆಂಗದ ಸಜ್ಜಿಗೆಂದಲ ಪನ್ಪೇರು. ಒಂದು ಸಿಂಪಲ್ ಆದ ಮಲ್ಪುನಂಚಿನ ಒಂಜಿ ರೆಸಿಪಿ. ಬಲೆ ಕೆರೆಂಗದ ಉಪ್ಪು ಕರಿ ಎಂಚ ಮಲ್ಪುನೆ ತೂಕ. ಫಸ್ಟ್ಗೆ ಕೆರೆಂಗಿನ ಶೋಕುಡೆ ದೆಕ್ಕದು ಕ್ಲೀನ್ ಮಲ್ಪಡು. ದೆಕ್ಕದು ಕ್ಲೀನ್ ಮಲ್ತಿ ಬೊಕ್ಕ ಒಂದಿನ ರಡ್ಡ್ ಮೂಜಿ ಕಟ್ ಮಲ್ಪಡು. ಅಪಗ ಕೆರೆಂಗ್ ಬೆಯ್ಯರೆ ಸುಲಭ ಆಪುಂಡು. ಕಟ್ ಮಲ್ದದು ರೆಡಿ ಆಂಡ್ ನನ ಒಂಜಿ ಕುಕ್ಕರ್ಗೆ ಕಟ್ ಮಲ್ದನ ಕೆರೆಂಗ್ ಚೂರು ಉಪ್ಪು, ಒಂಜಿ ಗ್ಲಾಸ್ ದಾದ್ ನೀರು ಪಾಡ್ದು ಗ್ಯಾಸ್ ಇಡ್ ಬೆಯ್ಯರದಿಯೋಡು. ರಡ್ಡ್ ವಿಸಿಲ್ ಪಾಡುನಾಡೆ ಮುಟ್ಟ ಬೆಯ್ಯೋಡು. ರಡ್ಡ್ ವಿಸಿಲ್ ಪಾಂಡು ನನ ಗ್ಯಾಸ್ ಆಫ್ ಮಲ್ಪುಗ ಓಪನ್ ಇತ್ತನೆ ಮಲ್ಪೆರೆ ಬಲ್ಲಿ 10 ಮಿನಿಟ್ಸ್ ಕರಿದಾಯಿ ಬುಕ್ಕ ಓಪನ್ ಮಲ್ಪಡು. ಆ ಟೈಮ್ಡ್ ನಮ್ಮ ಉಪ್ಪು ಕರಿ ಮಲ್ಪೆರೆ ಬೋಡೈನ ನೀರುಳ್ಳಿ ಕಟ್ ಮಲ್ಪುಗ. ನೀರುಳ್ಳಿ ಒಂಜಿಯಾವು ನೀರುಳ್ಳಿ ಮಲ್ಲೆಡೆ ಕಟ್ ಮಲ್ಪಡು. ಅವು ಉಪ್ಪು ಕರಿಡ್ ತಿನೀರೆ ತಿಕ್ಕೊಡು. ಅಂಚಾಣನೆ ಐತ ಒಂಜಿ ಟೇಸ್ಟ್. ಮಲ್ಲೆಡೆ ಕಟ್ ಮಲ್ದನ ನೀರುಳ್ಳಿದ ಎಸಲ್ ಲಕ್ಕವುಡು. ನನಬೊಡೈನೆ ಪಿರೈನ ತಾರೈ, ಕಾಯಿ ಮುಂಚಿ, ಬೇವು ಸೊಪ್ಪು, ಒಂಜಿ ಕೆಂಪು ಮುಂಚಿ, ಬೆಳ್ಳುಳ್ಳಿ, ಚೂರು ಉರ್ದುದ ಬೇಳೆ, ದಾಸ್ಮಿ. ನನ ಕುಕ್ಕರ್ ಓಪನ್ ಮಲ್ಪುಗ. ಕೆರೆಂಗ್ ಎಡ್ಡೆ ಬೇಯ್ತದಿಂಡು ತುಲೆ. ನನ ಕೆರೆಂಗದ ಚೋಲಿಗೆಪ್ಪೊಡು. ಮಾತ ಕೆರೆಂಗದವಲ ಚೋಲಿಗೆತ್ತದಾಂಡ್ ನನ ಒಂದೇನು ಪೊಡಿ ಮಲ್ಪೊಡು. ಎಲ್ಲಿಯಡೆ ಗುದ್ದುದು ಪೊಡಿ ಮಲ್ತಂಡಲ ಅವು ಇಜ್ಜಂಡ ಕೈಲ್ಡ್ ಪೊಡಿ ಮಲ್ತಂಡಲ ಆಪುಂಡು. ಇಂಚ ಪೊಡಿ ಮಲ್ತದು ಉಪ್ಪು ಕರಿ ಮಲ್ಪುನೈಕ್ ಕೆಲವು ಪ್ರದೇಶಡ್ ಕೆರೆಂಗದ ಸಜ್ಜಿಗೆಂದು ಪನ್ಪುನೆ ನೆಕ್ಕೆ. ಕೆರೆಂಗ್ ಪೊಡಿ ಮಲ್ತದು ರೆಡಿ ಆಂಡ್ ನನ ಉಪ್ಪು ಕರಿ ಮಲ್ಪುಗ. ಐಕ್ ಒಂಜಿ ಬಾನಲೆ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ದೀಕ. ಬಾನಲೆ ಬೆಚ್ಚಾನಗ ಆಯಿಲ್ ಪಾಡ್ಗ.
ಆಯಿಲ್ ಕೊದಿಯೊಂದುಂಡು, ಬೆಳ್ಳುಳ್ಳಿ ಪಾಡ್ಗ, ಉರ್ದುದ ಬೇಳೆ, ದಾಸ್ಮಿ, ದಾಸ್ಮಿ ಮಾತ ಪುಡತಾಯಿ ಬೊಕ್ಕ ಒಂಜಿ ಮುಂಚಿ ಕಟ್ ಮಲ್ತದ ಪಾಡುಡು, ಕಾಯಿ ಮುಂಚಿ, ಬೇವು ಸೊಪ್ಪು ಪಾಡ್ದು ಹೊರ ಮಿಕ್ಸ್ ಮಲ್ಪುಗ, ನನ ಕಟ್ ಮಲ್ದನ ನೀರುಳ್ಳಿ ಪಾಡ್ಗ, ನೀರುಳ್ಳಿ ಚೂರು ಕೆಂಪ ಒಂದು ಬಣ್ಣಗ ಕೆರೆಂಗಿ ಪೊಡಿ ಮಲ್ದನ ಪಾಡ್ಗ, ಹೊರ ಶೋಕ್ ಕುಡೆ ಮಿಕ್ಸ್ ಮಲ್ಪುಗ, ನನ ಪಿರೈನ ತಾರೈ ಪಾಡ್ದು ಮಿಕ್ಸ್ ಮಲ್ದಂಡ ಕೆರೆಂಗದ ಉಪ್ಪು ಕರಿ ಅತ್ತಂಡ ಕೆರೆಂಗದ ಸಜ್ಜಿಗೆ ರೆಡಿ ಆಪುಂಡು. ಕೆರೆಂಗದ ಉಪ್ಪು ಕರಿ ರೆಡಿ. ನಾನಾ ಪ್ಲೇಟ್ಗೆ ಪಾಡ್ದು ಸರ್ವ್ ಮಲ್ಪೊಲಿ. ಫ್ರೆಂಡ್ಸ್, ಕೆರೆಂಗದ ಉಪ್ಪು ಕರಿ ಎಂಚ ಮಲ್ಪುನೆಂತು ಏರತ ಇಂದು ತುಳುನಾಡುದ ಒಂಜಿ ಸ್ಪೆಷಲ್ ರೆಸಿಪಿ. ಸಿಂಪಲ್ ಅದು ಮಲ್ಪುನಂಚಿನ ಒಂಜಿ ರೆಸಿಪಿ. ನೆಕ್ಸ್ಟ್ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕಗ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು. ಇಷ್ಟ ಇತ್ತಂಡ ಇತ್ತೇನೆ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಈ ವಿಡಿಯೋದ ತಿರ್ತು ತೋಜಿನಂಚಿನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡಿದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ ಲಾ ಪ್ರೆಸ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಹೊತ್ತಿಗ ಆಡೆಮುಟ್ಟ ಮಾತ್ರೆಗ್ಲ ಬಾಯ್.